ಕೆಲವರು ಅವತ್ತಿನ ನಾಯಿನ ಇಂಚ ಬತ್ತು ಪಿಡು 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 ಇಂಚ ಬಡು ಇಂಚ ಮೂಲು ಉರ್ಚಿ ಮೂಲು ಉರ್ಚಿ ಪಿಡು ಪಿಡು ಮೂಲು ಉರ್ಚಿ ಮೂಲು ಉರ್ಚಿ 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 ನಾಯಿನ ಉರ್ಚವನು ನರಮನೆಂತೂ ಉರ್ಚುಜಿ. ನಮಸ್ಕಾರ, ನನ್ನ ಮಾತನ್ನ ಕಣಕ್ಲಿ ನಿಖಿಲನ ವಿಡಿಯೋ ಸುರು ನನ್ನ ತಪ್ಪಂದನ ಜನ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ಲಿ, ಅಂಚನೆ ವಿಡಿಯೋ ಇಂಜ ಲೈಕ್ ಮಾಡ್ಲಿ, ನಿಖಿಲ ದೋಸ್ತಿನಕ್ಲಿ ಮಾತ ಈ ವಿಡಿಯೋದ ಲಿಂಕ್ ಶೇರ್ ಮಾಡ್ಲಿ, ವಾಟ್ಸಪ್ ಇನ್ಸ್ಟಾಗ್ರಾಮ್ ಐಟ್ ಇಂದ ಮಾತ ಕಡಪ್ಲಿ ಮಾತ್ರ ಎತ್ತಾರೆ ಈ ವಿಡಿಯೋ. ಅಂಚನೆ ಅಕೇರಿ ಮುಟ್ಟ ತೂದು ದದಲ ಪನೇರಿತ್ತಿನ ಕಮೆಂಟ್ ಬರೆದು ಪಡ್ಲಿ. ಅಂಚನೆ ಬಳಿ ವಿಡಿಯೋ ಸ್ಟಾರ್ಟ್ ಮಾಡು. ದುಂಬುದು ಒಂಜಿ ಕಾಲ ಇತ್ತು, 5-10 ಕಿಲೋಮೀಟರ್ ನಡತದ ಪೋದು ಅಂಗಡಿ ಹಿಡಿದು ಅಲ್ತ ಮುಂತ ಸಾಮಾನು ಅರಿ ಸಾಮಾನು ಮತ್ತೆ ಕಳ್ತ ಬರೋದಿತ್ತು. ಪಕ್ಕೊಂತ ಸಮಯದ ಒಂಜಿ ಕಾಲ ಬತ್ತಂಡು ಸೈಕಲ್ ಅಂಚಿ ಇಂಚಿ ಪೋದು ಟಿಂಗ್ ಟಿಂಗ್ ಅಂತೊಂದು ಒಂಜಿ 5 ಕಿಲೋಮೀಟರ್ 10 ಕಿಲೋಮೀಟರ್ ಪೋದು ಒಂದು ಬಂಗಾಡು ಬತ್ತದ ಬೆಚ್ಚದ ಬೆಗಾರ್ದು ಸಾಮಾನು ಕಾಣ್ತ ಬರ್ಪುನ ಸಂದರ್ಭ. ಅಂಚನೆ ಐದು ಬೊಕ್ಕೊಂತ ಸಮಯ ಬತ್ತಂಡು ಒಂಜಿ 2 ಕಿಲೋಮೀಟರ್ 1 ಕಿಲೋಮೀಟರ್ ಬತ್ತನಲ್ಲ ಕಾರ್ಡ್ ಸ್ಕೂಟರ್ಡು ಪೋಪುನಂಚಿನ ಸಂದರ್ಭ. ದುಂಬು ಮತ್ತು ಶಾಲೆ ಜೋಕ್ಲು ಇತ್ತೀರು, ಶಾಲೆ ಜೋಕ್ಲು ಮತ್ತು ದುಂಬು 2 3 4 ಕಿಲೋಮೀಟರ್ ಮುಟ್ಟ ನಡತು ಪೋಂದಿತ್ತ. ಒಂಜಿ ಶಾಲೆ ಒಂಜನೇ ಕ್ಲಾಸ್ ಪೋಟ ಅತಿ ದೂರ ನಡತು ಪೋಂದಿತ್ತ, ಏತೋ ದೂರ ಮುಟ್ಟ ನಡತು ಪೋಂತ ಇತ್ತೇವೆ. ನಮ್ಮ ಇಂಚ ಮಾರ್ಗ ಜತ್ತ ಇಂಚ ತೂಂಡ ಶಾಲೆ ಜೋಕ್ಲು ಇಜ್ಜೆ ಎಲ್ಲ ಕೇಳಿ ಇತ್ತಿಂದ ಶಾಲೆ ಇಜ್ಜೆ ಮಾರೆ ಶಾಲೆ ಇಜ್ಜೆ ಇತ್ತೆ ಪಂಡ ಶಾಲೆ ಜೋಕುಲಿ ನಡಪುನ ತೋಜ್ಜಿ ಪೂರ ಮಿತ್ತೇನೆ. ಕೆಲವರು ಕಾರ್ಡು ಒತ್ತು ಮಾಸ್ಟ್ನದು ಜರಕಬಾರ್ದು ಅಂತ ಮಾಸ್ಟರ್ ಅಂಚಿತು ಇಜ್ಜಿ ಮಾರುಂಬಿ ಎರಡು ಪುಣಿ ಅಮ್ಮೇಟಿ ಮಾರೆ ಬೇಡ ಮೊಲ್ಲ ಬೆನ್ಸ್ ಕಾರ್ಡ್ ಕಾಣ್ತು ಇದ್ದಿ ಪಂಡ ಜೋಕುಲು ಅಡೆ ಮುಟ್ಟಿತ್ತೆ ರಪ್ಪ ಜತ್ತ ಬರ್ರಿ ಅಪ್ಪ ಪಂಜಿ ತಾಗುಂಡು ಸ್ಟೇರಿಂಗ್ ಬಾಕಿಲು ದಾಯಿ ಬಂಡ ಪಂಡ ಇತ್ತದೊಂಜಿ ವಿಷಯ ಅಂದು ತದೊಂದು ವಾಕಿಂಗ್ ಇತ್ತೆ ದುಂಬು ಮತ ನಡಪುನಂಚಿತನ ಈ ಸಾಮಾನು ಅರ್ಜೆಂಟ್ ಬೈಕ್ ತೊಗೊಂಡು ನಡಪುನಂಚಿನ ಸಂದರ್ಭ ಇತ್ತಾನೆ. ಇತ್ತೆ ಪುರಿ ನಡಪುನ ಪಂಪುಜೇನೆ ಇತ್ತೆ ವಾಕಿಂಗ್ ನಂತೇರು ಒಂಜಿ ಲಾಟು ಪೋಟು ಚಟ್ಟೆ ಮಂಡದ ಇಂಚ ಪೋಂದುಪ್ಪಿ ಪಂಡ ಬಂಜಿ ದಾರ ನಡತೊಂದು ಪೋಂದುಪ್ಪಿ ದೂರ ಇರ್ಬೇಕು ಯಾರು ವಾಕಿಂಗ್ ಆತ ವಾಕಿಂಗ್ ವಾಕಿಂಗ್ ಏನು ಬೇಡ ಮುಳ್ಪಡ್ದಿಲ್ಲ ಮಟ್ಟ ಒಂಜಿ ಸರ್ತ ಪಲಾಯ್ದಲ್ಲ ಕೊಂಡು ಪ್ಲೈವುಡ್ದ ಮೇ ನಡತೊಂದುಳ್ಳಿ ಪಂತಿನಿ ಇರ್ಬೋದು ಡಾಕ್ಟ್ರ್ ಪಂತಿನಿ ಡಾಕ್ಟ್ರ್ ಬೇತೆ ಬೇಜ್ ಡಾಕ್ಟ್ರ್ ಒಂದುವೇ ಪಂಡು ದಾಲ 4ನೇ ಕ್ಲಾಸ್ ಕಲ್ತೀನಿ ಅಂಚಿನ ಡಾಕ್ಟರ್ ನಕ್ಲ ಪನ್ಪುಂದೇನೆ ಪಂಡ ಮರ್ದದಲ್ಲ ಪನ್ನೊಂದಿಜ್ಜಿ ಒಂಚೂರು ಚಕ್ಕ ಅಂತ ಬಿ ಪಿ 50 ಮಂಡು 21 ಮಂಡು ಒಂದು 100 ಮುಟ್ಟ ಬೈದರು ಇರು ಒಂಚೂರು ಒಂಜಿ 5 ಕಿಲೋಮೀಟ್ರ್ 2 ಕಿಲೋಮೀಟ್ರ್ ಪಂಡಿಲಕ್ಕ ಒಂಜಿ ಅರ್ಧ ಗಂಟೆ ಇರು ನಡಪೋಡು ಅಂಚಂಡ ಈರ್ನ ಒಂಚೂರು ಬಿ ಪಿ ಕಮ್ಮಿ ಆಪ್ ಪನ್ಪುನಂದೇನು ఎవడ ಬೇತದಲ್ಲ ಮರ್ದು ಬರ್ರೆ ಗೊತ್ತು ಪೂಜಿ ಅಂಚಂಡ ತಂಬಿ ಫಸ್ಟ್ ಪನ್ಪುನಿ ನಡಪ್ಲಿ ವಾಕಿಂಗ್ ವಾಕಿಂಗ್ ಮಲ್ಪ್ಲಿ ವಾಕಿಂಗ್ ಎಂಚಲ್ಲ ಪೋದು ಒಂಚು ಗಂಟೆ ಮೇಲೆ ಡಾಕ್ಟರ್ ಹೆಂಗೊಂಜಿ ಗಂಟೆ ಮೇಲೆ ಆಗ್ತದೆ ಏನು ಬಂದ ಆ ಇಂಚ ಒಳ ಮುಟ್ಟು ಮುಂಚು ಈ ರನ್ನಿಂಗ್ ಅನ್ಪೋಡು ವಾಕಿಂಗ್ ಆಯ್ತು ರನ್ನಿಂಗ್ ಮಕ್ಕಂಬಿ ಬಲಿಪು ಮರಲೇ ಇರ್ಲಕ ಬಲಿತು ಬಲಿತು ಲಾಸ್ಟ್ ಅವಳೆ ಜರಿದು ಬೂರ್ದು ಬಗ ಲಾಸ್ಟ್ ಅಕೇರಿಗೆ ಬರ್ನ ಆಯುರ್ವೇದಿಕ್ ಆಯುರ್ವೇದಿಕ್ ನೇಪೆ ಎಂಚಿನ ಮರ ಮದ್ದು ಮಾಡ್ಬಿಡ್ತೀನಿ ನಿಕ್ಲೆ ವಾಕಿಂಗ್ ಬಂತಿರತ್ತ ಮರ ವಾ ವಾ ಮೂಜಿನ ಕ್ಲಾಸ್ ಕಲ್ತಿನ ಡಾಕ್ಟರ್ ನಕ್ಲೆ ಮಾರೆ ಈ ವಾಕಿಂಗ್ ಪನ್ಪುನು ಅವೇ ದುಂಬೊಂಜಿ ಕಾಲ ಇತ್ತಂಡು ಇರು ಜಾಸ್ತಿ ನಡಪೋರ್ಚಿ ಒಂಚೂರು ರೆಸ್ಟ್ ಮಲ್ಪಲೆ ಬಂದ ಕಾಲ ಇತ್ತ ಅಂಚ ಪನ್ಪುಜಿರು ಈ ರೆಸ್ಟ್ ಬಂದನೆ ಒಂಚೂರು ವಾಕಿಂಗ್ ಮಲ್ಪಲೆ ಒಂಚೂರು ನಡಪುಲಿ ಒಂಜಿ ಕಮ್ಮಿ ಅಲ್ಲ ಒಂಜಿ 1 ಅವರ್ ನಡಪೋಡು ದಿನಟ್ಟು ಬೇ ನರಕ ಅವತ್ತೊಂದು ಅಲ್ಪಡ್ದು ಬ್ಯಾಂಕ್ ಹಿಡ್ದು ಮುಟ್ಪಡ್ದು ಆತ್ಪಡ್ದು ಬೇಲೆ ಹಿಡ್ದು ಬುಡ್ದು ಬತ್ತದು ಬೇ ನಡಪು ದೂರ ಏನ್ಕೆಂಡು ವಾಕಿಂಗ್ ಗೊತ್ತಾ ವಾಕಿಂಗ್ ಮಗೊಂದುವೆ ಆ ಡಾಕ್ಟರ್ನಕ್ಲಿ ಇಲ್ಲ ಒಂಜಿ ಕಡೇರ ಬಂತ ನಡ್ದ ಒಂಜಿ ಕರೆಂಟ್ ಅಲ್ಲ ಒರಿದು ಮೇ ಗ್ರೈಂಡರ್ ತಿರ್ಗಾವನ ಹಿಡ್ದು ಕಡೆಪಗಲ ತಿರ್ಗಾವಂದಿತ್ತು ಹೊಡಿತು. ಕೆಲವು ಡಾಕ್ಟರ್ನಕ್ಲಿ ಲಂಚ ಬಂದು ಅವು ಹೆಡ್ಡೆ ಈಗಲ ಆಯುರ್ವೇದಿಕ್ ಡಾಕ್ಟರ್ನಕ್ಲ ಪೋಂಡು ಅಕ್ಲ ಇಂಜಿ ಬಂತು ನಿಗ್ಲಿ ಕಡೆ ಓಡು ಬಾಜನದ ಕೊಡು ದಿಕ್ಕೆಲ್ ಬೊತ್ತಾವಡು ಬೊಕ್ಕ ಅವಳು ಕಲ್ಲು ತುಂಬೋಡು ಅವು ಒಂದು ಪೂರ ಉಂಟು ಇಲ್ಲದ ಪೂರ ಬೇಲ ಬಂದ್ರೆ ಪೂರ ಸೀಕಿ ಹೋಗ್ಕೊಂಡು ನರಂಬುದ ಸೀಕು ಕೆಲವು ನಡಪು ಅವು ನಡತ ನಡತ ನರಮ ಚಟ್ಟ ಆಟದ ಕೂಡ ಒಂಚೂರು ರೆಸ್ಟ್ ಮಾಡ್ಕೊಂಡು ಕುಡ್ಡ ನಡಪರೆ ಆ ಚಟ್ಟ ಆಟದ ಚಿರಂಟ ಆಟು ನರಂ ಬೋರ್ಡ್ ವಾಕಿಂಗ್ ಇತ್ತದ ಕಾಲ ಎಂಚ ಓಡು ಮುಟ್ಟ ಎತ್ತು ಈ ವಾಕಿಂಗ್ ಒಂಜಿ ಟ್ರೆಂಡಿಂಗ್ ಆತು ವಾಕಿಂಗ್ ಮಂಡ ಒಂಜಿ ಟ್ರೆಂಡ್ ಇತ್ತದ ಕಾಲ ಸಪಾಯ್ತಿ ಕಾಲದಕ್ಲ ವಾಕಿಂಗ್ ಕೆಲವರು ಅವತ್ತಿನ ನಾಯಿನ ಇಂಚ ಬತ್ತು ಪಿಡು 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 ಇಂಚ ಬಡು ಇಂಚ ಮೂಲು ಉರ್ಚಿ ಮೂಲು ಉರ್ಚಿ ಪಿಡು ಪಿಡು ಮೂಲು ಉರ್ಚಿ ಮೂಲು ಉರ್ಚಿ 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 ನಾಯಿನ ಉರ್ಚವನು ನರಮನೆಂತೂ ಉರ್ಚುಜಿ ಉರ್ಚಂದ ಬಂಜಿತ್ತು ಮಲ್ಲ ಆತ ನಾಯಿನ ಉರ್ಚವನು ಪೋದು ಪೋದು ವಾಕಿಂಗ್ ನಾಯಿಗೆ ಸ ನಾಯಿ ಅಂಚೆಲ್ಲ ಬೀದಿ ರಂಚಿಂಚಿ ಬಲಿಪುನ ನಾಯಿ ಅಯ್ಯನ್ಲ ಕುಳ್ಳದು ಲಾಸ್ಟ್ ಅಯ್ಯನ್ಲ ವಾಕಿಂಗ್ ಉಂಡು ಪರಿಸ್ಥಿತಿ ಬೈದೆ ನಾಯಿ ಪಿಚ್ಚೆಲ್ಲ ವಾಕಿಂಗ್ ಉಂಡು ಜನಕ್ಲಿತ್ತು. ನರಮನಿಲ ವಾಕಿಂಗ್, ನಾಯಿಲ ವಾಕಿಂಗ್. ಒಡಮುಟ್ಟ ಟ್ರೆಂಡಿಂಗ್ ನಿಕ್ಲು ತೂದುಪ್ಪಾರ್ ಈ ವಾಕಿಂಗ್ ದ ಟ್ರೆಂಡಿಂಗ್. ಕುಡ್ಲಡ್ ಮತ ಪಂಡ ಕುಡ್ಲದ ಮೈನ್ ರೋಡ್ ಮತ ನಿದ್ರೆದ ಕನ್ನಡ. ಎಂಕ್ಲ ಒಂದ್ ಸರ್ತಿ 4 ಗಂಟೆ ರಾತ್ರಿ ರೂಮ್ ತೂಪ ಇಂಚ ನಿಂಜ ಮಾರ ಕುಲೆಕ್ಕಲ ನಡತು ಮುಡಿವಾಡ ಬಗಾಯ ವಾಕಿಂಗ್ ಮಾರ್ರೆ ಅದು ವಾಕಿಂಗ್ ಒಂಜಿ 10-15 ಜನ ನಡತೊಂದುಲ್ಲೆರ್ ಕುಲೆತ್ತಲ ಗುಡಿಬಾಡ. ಕೆಲವರು ನಿದ್ರೆ ಇಂಚ ಕನಟ್ ಆಮೇಟಲ್ಲ ಬೈಕ್ ದೇವತ್ ಝೊಮ್ಯಾಟೊ ತಾಗಾಡ ಪೋಯಿ ಆ ನಮ್ಮಂಡಿಡ್ಲ ವಾಕಿಂಗ್. ಅವು ಒಂಚೂರು ಬೇಲೆ ಮಂತಂದಿಲ್ಲದು ಇಲ್ಲದ ಒಂಜಿ ಒಂಜಿ 4 ಕಜಾವ್ ನಡಿತಿಂದ ಒಂಜಿ ರೆಸ್ಟ್ ಆತು. ಈ ವಾಕಿಂಗ್ ಅವಲೆ ದಮ್ಮು ಕಟ್ಟೊಂದು ಪೋಣೊಂದು ಇಜ್ಜಿ. ಇಂದು ಅಂಜತ್ ಕೆಲವರು ಸ್ಟೈಲಿಗೆ ಪೋಪು ಪೊಣ್ಣುಲ್ಲ ಕೆಲವು ಪೋಪ ಇಲ್ಲಿ ಸೆಟ್ ಬಡ್ಡಿ ಒಂಜಿ ವರ್ಷ ಆತು ಬತ್ತಿನವು ಎಲ್ಪೇನ್ ಪೋರ್ಸ ಮುಟ್ಟಾರ. ಕೆಲವರು ತೀರು ಜಾನು ವಾಕಿಂಗ್ ದಂಟೆಡಿಂಚ ದೂರ ಅಜ್ಜಿರ್ ಬೊಮ್ಮ ವಾಕಿಂಗ್ ಬೇ ವಾಕಿಂಗ್ ಇರಗಿಂಚಿನ ವಾಕಿಂಗ್ ಮಾರೆ. ಈ ವಾಕಿಂಗ್ ಪೋಣ ಇರ್ನ ಎಲು ಮುಳ್ಳು ತರೆದು ಪೋ ಓಡ ಮುಟ್ಟ ಎತ್ತಂದ್ರೆ ಡಾಕ್ಟರ್ನಕ್ಲಿ ಪನ್ಪುನಕ್ಲು ಅಂಚೆ ನೋಡಿ. ಇತ್ತೆ ದಾದ ಒಂಜಿ ಹಾಸ್ಪಿಟಲ್ ನಿಕ್ಲು ಪೋಲಿ ಇಂಗೊಂಜಿ ನರಂಬು ಬೇನೆ, ಇಂಗೊಂಚೂರು ತರೆ ಬೇನೆ, ಇಂಗೊಂಚೂರು ಕಣ್ಣು ಕುತ್ತು, ಇಂಗೊಂಚೂರು ಬಂಜಿ ಗಿಡುಗುಲ ಪಂಡ ನೀವು ವಾಕಿಂಗ್ ಹೋಗ್ಬೇಕು. ವಾಕಿಂಗ್ ಒಂದು ಅರ್ಧ ಗಂಟೆ ಆದರೂ ವಾಕಿಂಗ್ ಹೋದ್ರೆ ಸರಿ ಆಗ್ತದೆ. ಯಾನೊಂದು ಸರ್ತಿ ಡಾಕ್ಟರ್ ನೀರು ಯಾನ್ ಬೇಲೆ ಮಲ್ಪ ಮಾರೆ ಬಂಗದ ಬೇಲೆ ಯಾನ್ ಬಣ್ಣಾಗ ಹೋಗಿ ನಡತೆ ಬರ್ಪು ಕಾಂಡೆ ಪೋನ ನಡತೆ ನೀರು ಕೂಡ ವಾಕಿಂಗ್ ಬಂದಿಲ್ಲ ಆತ ಮಾರೆ. ಇರಿಗೆ ಗೊತ್ತುಂಡ ಫಸ್ಟ್ ಮೆಡಿಸಿನ್ ದಾದ ಪುದರ್ ಗೊತ್ತುಂಡ ಪನ್ನೆ 10ನೇ ಕ್ಲಾಸ್ ಕಲ್ತದಾರ ಮಾರೆ. ಒಂಜಿ ಟ್ರೆಂಡ್ ಆದ ಗೊತ್ತು ಡಾಕ್ಟರ್ನ ಟ್ರೆಂಡ್ ಬಂದದ್ದು ಜನಕ್ಲೆ ಎಡ್ಡೆ ಆಪುಂಡು. ಜನಕ್ಲೆ ವಾಕಿಂಗ್ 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 ಕೆಲವು ವಾಂಗಿರ ಆಪುಂಡು ಕಾಂಡೆ ಕೆಲವು ಪುಂಡುಲ ಪೋಂದು ನಡತೊಂದು. ಈ ವಾಕಿಂಗ್ ಅಂತ ನಡತಂಡ ಒಂಜಿ ಆರೋಗ್ಯ ಗೆಡ್ಡ ಅಂದ್. ಅಂಡ ಇಲ್ಲಡೆ ಒಂಚೂರು ಅಂಚಿಂಚಿ ನಡತನಡ ಇಲ್ಲಡೆ ಒಂಚೂರು ಕೆಲಸ ಮಂತನಡ ಕಡೆ ಪುನಃ ಗ್ರೈಂಡರ್ನ ಬಿಡುದು ಕರೆಂಟ್ ಅಂತ ಒಲಿದೇವ ಅಂತ ಕಡೆ ಆಡು ಮುಕ್ಳು ಕಲ್ಲಡು ಅಡಿಪ್ಪಾಡು. ಕೆಲವರು ಬೆರಿ ಬಗ್ಗುಜಿ ಅಡಿಪ್ಪಾರು ನಡಪೇರು ಒಂಚೂರು ಸೊರ್ತು ಪೋರ ಪಲಾಯ್ದಳ ಅವು ಟ್ರೆಂಡ್. ಅವು ಮಾತ್ರ ವಾಕಿಂಗ್ ನನ್ನ ಮಾತ್ರ ವಾಕಿಂಗ್ ವಾಕಿಂಗ್ ಕಾಂಡ ಕಾಂಡ ವಾಕಿಂಗ್ ಮಾಡ್ಬೇರಿಯ ಅಂತ ಪೋರ. ಕೆಲವರು ವಾಕಿಂಗ್ ಮಾಡ್ಕೊಂಡು ಒಳ್ಳ ವಾಕಿಂಗ್ ಮಾಡ್ಕೊಂಡು ಎಡ್ಡು ಬೇಲೆದ ಗೌರ್ಮೆಂಟ್ ಬೇಲೆದ ಒಂಜಿ ಒಂಜಿ ಲಕ್ಷ ಸಂಬಳದ ವಾಕಿಂಗ್ ಮಾಡು ಬಾಕಿ ಹಾಕಲಿ ಮತ್ತು ವಾಕಿಂಗ್ ಮಾಡ್ಪುಜೆರ್ ಕೂಲಿ ಕೆಲಸ ಮೊಳ್ಳಾಕ್ಲಿಗೆ ವಾಕಿಂಗ್ ಅಂಚೆನ್ನುವೆರ್ ಅಂಚೆನ್ ಸಾಮಾನ್ಯರು ಕೆಲವು ನಡತೊಂದು ಮುಂಚೆ ಪೂರ ಎಲ್ಲ ಪುಗರಡು ಮಾರೆ ಎಲ್ಲ ವಾಕಿಂಗ್ ಬಂದು ಎಂದಾನೆ ಮಾತಿರ್ಲ ಮಸೆಪ್ಪು ಪಂಡ ಬೇಕಲ ಆಸೆ ಎಲ್ಲ ವಾಕಿಂಗ್ ಅಂತಂದುರ್ಲೆ. ಕೆಲವರು ಸ್ಟೇಟಸ್ ಯಾರು walking I am walking I am ಮುಳೆ ಬಿತ್ತಲ್ಡೆ ವಾಕಿಂಗ್ ಮಾರ್ಗದ ಬರಿಯ ವಾಕಿಂಗ್ ಎಂಚಿನ ಮಾತು ಸ್ಟೇಟಸ್ ನಿಕ್ಲು ತೂದುಪ್ಪಾರ್ ಯಾಂಗ ತೂತೆ ವಾಕಿಂಗ್ ತಾನೆ ಒಂಜಿ ಜೋಕಿಂಗ್. I'm invisible.